ಮುಲ್ಪದ ಶೋಕುದ ಪ್ಲೇಸ್ ತೂಳೆಗೆ ಏತ್ ಶೋಕ್. ಹಾಯ್ ಗೈಸ್, ಗುಡ್ ಮಾರ್ನಿಂಗ್ ಮಾತೆರೆಗ್ಲ. ಎಂಚೊಲ್ಲರ್ ಪೂರ? ಏನ್ ಅರ್ಜೆಂಟ್ ಅರ್ಜೆಂಟ್ ಪಿದಾಡೊಂದುಲ್ಲೆ ಪೊರ್ತಾಂಡ್. ಇತ್ತೆ ಮೀದ್ ಬತ್ತಿನಾತ್ರೆ ಗೈಸ್. ತುಲೆ ತೋರಕಜಲ್ ಪೂರ ಚಂಡಿ. ಅಂಚ ಅದು ರಪ್ಪೊಂಜಿ ಪಿದಾಡುಗ ಅಂದ್ ಪಂಡದು. ದೂರ ಅಂದ್ ಪಂಡ ಎಂಕಲ ಕುಟುಂಬದಿಲ್ಲು ಪಾವೂರುಗು. ಇತ್ತೆ ದೈವತೆ ಕೋರ್ತಿನೆರ ಬರ್ಪುಂಡು. ಅಪಗ ನಮ ಪೋದು ಎತ್ತೊಡು. ಒಂಜಿ 8:30 ಅವೊಂದು ಬತ್ತು ಸಮಥಿಂಗ್. ಮೂಲೆ ಮಲ್ಲೆಜ್ಜಿ ಕೋರ್ತಿನ ಬತ್ತದನ ಅರ್ಧಗ್ ಎತ್ತನ ಯಾವು. ನಮ್ಮ ಸುಮಾರು ಪೋಯರುಂಡು ಗೈಸ್. ಅಂಚ ಅದು ತೂಕ ಬೊಕ್ಕ ಏರ್ಪೋರ್ಟ್ ತಿಕ್ಕುವೆರಿಂದ ಪೂರ ನಾಳೆ ಗೊತ್ತಾವಡು. ಅಡೆ ಪೋಯಿ ಬೊಕ್ಕ ಗೊತ್ತಾವಡತ್ತೆ. ದೇವರ ಫುಲ್ಲು ಮೂಲು ಸೆಕೆಟ್ ಉಂತೆರ ಆಪುಜಿ. ಇತ್ತೆ ಮೀದ್ ಬತ್ತದ ಏನಾನ ಪಿದಾಡ್ನಿ. ಈತ್ ಪಿದಾಡಿಯೆ ಕೊಡೆ ಕಣಪಡದಲ್ಲ. ಅಂಚನೆ ಪಿದಾಡ್ನ ಪೂರ ಲಾಗ್ ಪನ್ಪರ ಆಯ್ತು. ಅರ್ಜೆಂಟ್ ಅರ್ಜೆಂಟ್ ಪಂಡರಿ ರಿಕ್ಷಾದ ಸಮಸ್ಯೆ ಆತ್ರಿ ಎಂಕ್ಲೆಗ್. ಅಂಚ ಅದು ಅಂಚ ಇನ್ನೊಂಜಿ ಕುಟುಂಬದಲ್ಲಿ ಪೋಪುನ ಒಂಜಿ ಲಾಗ್ ಮನ್ಪುಗ ಅಂದ್ ಪಂಡ್ದ್ ಒಂಚೂರು ಮಂತಿನಿ. ವರ್ಷಲ ಪಾಡ್ವೆ ಲಾಗ್ ನಾರ್ಮಲ್ ಅದು. ಕೋಡದ ಎಂಗ್ಲ ಕಡಪಾಡ್ದ ಮಲ್ಲಿಗೆ ತೂಲೆ ಗೈಸ್. ಏತ್ ಮಲ್ಲಿಗೆ ಪಂಡ ಆತತ್ತು. ಅವು ಇತ್ತೆ ಜಸ್ಟ್ ದೀಪುಂಡು ದಾಯೆ ಪಂಡ ಎಂಕ್ಲೆ ಕುಟುಂಬದವ್ಲು ತಿಕ್ಕುಂಡತೆ ಪಂಡದು. ನಿಕುಲು ತೂಂಡ ಶಾಕ್ ಒಂದೆ. ಹಾಲು ಕೊಣ ದೀಯಲ್ ಗೈಸ್. ಅಂದೆ ನಿಕ್ಲು ಒಬ್ಸರ್ವ್ ಮನ್ಪಾರ್, ತೋಜ್ಪಾವ್ ನಿಕ್ಲೆಗ್. ಓಡತ್ತೆ ಅಂಚ ಅದು ನಿಜವಾ. ಉತ್ತರಿ ಚೂ ರಡ್ಡ್ ನನ್ಪ್ಲೆಗೆ ಆತು. ರಡ್ಡ್ ಪಣ್ಣ ಎನ್ನಂಚದಿ ಇಲ್ಲ ಎಂದ್ ಇಂದೆ ಇಂಚ ಒಂಜಿ ಸೈಡ್. ಗೈಸ್. ಆಂಡ ತೂಲೆ ಗೈಸ್, ಈತ್ ಮಲ್ಲಿಗೆ ತಿಕ್ಕುದುಂಡು. ಪಿರೆಗಳು ತರೆಕ್ ದೀತ ಅಲ್ಲಿ ಅಲ್ಪ ಒಂದು ಟಿವಿ ಅಲ್ಪ ಪೂರ ಉಂಡು ಗೈಸ್. ಚೂರು ಪೌಡರ್ ಸಮೇತ ಇಂಕ್ ಪಾಡ ಟೈಮ್ ಇಜ್ಜಿ ಗೈಸ್. ಅಲ್ಲ ಪಿದಾಡಿ ಬೊಕ್ಕ ಪೋಡ್ ಪೋಡ್ ಒಂದೆ ಗೈಸ್. ಬೊಕ್ಕ ಏರ್ ಮಂದಿಜ್ಜಿ, ಕ್ಯಾರೇಜ್ ಗೈಸ್. ಒಂದೆ ಲಿಫ್ಟಿಗೆ ಒಂದೆ ಚೂರು ಉಂಡಾ? ಇಜ್ಜಿ. ಯಾನು ಯಾನು ಸ್ಟಿಕ್ಕರ್ ದಾಯ ಪಾಡ್ಜಿ ಗೊತ್ತರೆ ಗೈಸ್? ಎಂಕ್ ಸ್ಟಿಕ್ಕರ್ ಉಂತುಜಿ. 10 ಸರ್ತಿ ಬೆಗಾರ್ನಾಗ ಆ ಸರ್ತಿ ಹೋಪುಂಡು. ಐಕೆ ಯಾನ್ ಒಂಜಿ 2 ಡೇಸ್ದ ಬೊಟ್ಟ ಪಾಡ್ನಿ ಗೈಸ್. ಅಡೆಗಾಂಡ್ ಎಣ್ಣೆ ಐತೆ, ಒಂಜಿ ಪೌಡರ್, ಲಿಪ್ಸ್ಟಿಕ್. ಗುಲಾಬಿದ ಪೂವಲ್ ತಿಕ್ಕುನ. ಹ್ಮ್. ಗುಲಾಬಿದ ಪೂವಲ್. ಸರಿ ಗೈಸ್, ಪಿದಾಡ್ನಿ ಆಂಡ್. ಹೀತೆಂಗುಲ ಸ್ಟೈಲ್. ಓ. ಇದು ಬೇತೆ ಕೊರಚಿ ಮಾರೆ, ಒಟ್ಟಿ ಕೊರಲಿ ಪಾಡುವ. ಒಂಚೂರು ಮೆಲ್ಲ ನಾನು. ಅವರ. ಗೈಸ್, ಎಂಗ್ಲು ಪಿದಾಡಿಯಾ. ರಿಕ್ಷಾ ಆಲ್ರೆಡಿ ಬಂತ. ಅಂಚದ ಬರೋಡಾತೆ ಐದೊಕ ಮಸ್ತ್ ನಡಪೆರುಂಡು ಗೈಸ್. ಅವು ಸಮಸ್ಯೆ. ಅಂಚ ಬಿಸೇಸ ಪೋಡು. ಬೊಕ ದೈತೆ ತೋಟ ನೆಟ್ಟು ಇಂಚಿನ ಪಾಕೆಟ್ ಆತನ ಇತ್ತೆ ಎನ್ನ ಹಿಂದೆಟ್ಟು ಚೂಡಿದಾಡು. ಅಂಚ ಒಂದು ಏನು ಮುರಣ ಇಲ್ಲೋ ಕೇಳ್ದೆ ಇದ್ದೀನಿ ಡ್ರೆಸ್. ಬೊಕ್ಕ ಎಂಜ ಪಂಡ ಇಲ್ಲೋ ಕೇಳಿಗೆ ಸಾರಿ ಐತ ತುತ್ತುನೆ. ಐಕೋಸ್ಕರವಾದ ಬೊಕ್ಕ ಚೇಂಜಸ್ ಮಂತನ. ಅಂಚ ಅದು ಎಂಕುಲು ನಿಜವಾದ ಏಳಂಟೆ ಪೋಪುಂಡು ವರ್ಷಲ. ಎಂಕುಲು ಒಂಚೂರು ಬೇಲೆ ಬರೋಣ ಲೇಟ್ ಆಂಡ್. ಇತ್ತನೆ ಗಂಟೆ ಮೂಲು ಎಣ್ಮರೆ ಆಂಡ್. ಮಲ್ಲೆಜ್ಜಿ ದೈವತೆ 9:30 ಕೋರ್ದಿನ ಬರ್ಪುಡು. ಐಕ್ ದುಂಪು ಮುಟ್ಟೋಡು. ಒಂಜೇಲ ಅರ್ಧ ಕೋರ್ದಿನ ಮುಟ್ಟೋಡು. ಮಲ್ಲೆಜ್ಜಿ ದಾಲ್ ತೊಂದರೆ ಇಜ್ಜಿ. ಮಾತ ಫ್ಯಾಮಿಲಿ ದಕ್ಲು ಉಪ್ಪೇರು. ಎಂಕುಲು ಒಂದು ಚಂಡಿ ಪುಂಡಿ. ಇಲ್ಲದ ಬೇಲ್ ಅಂಚೆ ಬುಡ್ದು ಪೋಣ ಬೊಕ ಬತ್ತ ಮನ್ಪುಡದೆ ಗೈಸ್. ತೂಳೆ ಎಂಕುಲು ಪೋಪುನಲ್ಪ ನವಿಲ್ ನಿಕ್ಲೆ ತೋಜು. ಅಲ್ಲಿ ಅಲ್ಪ ಅಲ್ಪ ನವಿಲು ಉಂಡು, ರಾಶಿ ಉಂಡು ನವಿಲು. ನಿಕುಲು ಝೂಮ್ ಆಂಡ್. ಹಾಂ, ಅಂಚ ಅದು. ಗೈಸ್, ಏನ ಮಲ್ಲಿಗೆ ತುಲೆ. ಇಂದೆ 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 ಹೆಣ್ಣ ಪಿರಳು ನವಿಲು ತುಲೆ ಗೈಸ್ ಅಲ್ಲಿ. ಹ್ಞೂ, ಗೆಲೆ ಬುಲಿಪುಂದುಲ ಹ್ಞೂ. ಇಂದೆ ಮಲ್ಲಿಗೆ ಮಸ್ತ್ ಉಂಡು ಗೈಸ್. ತರನಿಗೆ ದಿನ ಬೊಕ ಎಲ್ಲ ದನಿಗ್ ದಾದಾಂಡ ಪಂಡದು ನಮಕ್ ಉಂದು ಆಪುಂಡು ಗೈಸ್. ಅಂಚ ಅದು ಬೊರ್ಚಿಂದ ಪಂಡದು ಅಂಚ ಅದು. ಬೊಕ ದಾಲಜಿ ಸೆಕೆಟ್ ಒವ್ಲ ಮೇಕಪ್ ರಿಜಿ ದಾಲಜಿ ಸೈಯಡಂಚಿ ಮೇಕಪ್ ಒರ್ಚಿ ಪೌನ್ಸ್ ಪೌಡರ್ ಒಂಜಿ ಅವು ಆತೆ. ನಮ್ಮ ಜೀವನಡ್ ಶೈಲ್ ಮನ್ಪರೆಗ್ ಟೈಮ್ ಲೆಜ್ಜಿ ಗೈಸ್. ಇಂದೆ ಇತ್ತೆನೆ ಮೀದ್ ರೀತಿ ಚಂಡಿ ಆಯೆ. ಬೊಕ ಎಂಕಲ್ನ ಡ್ರೆಸ್ ಎಂಚ ಉಂಡು ಕಮೆಂಟ್ ಬೊಕ ತೆರಿಪಲೆ ಗೈಸ್. ಇಂದೆಕ್ ಮೆರೂನು ಪ್ಯಾಂಟ್ ಬತ್ತದ. ಬೊಕ ಯಾನ್ ಸಿಂಪ್ಲ್ ಅದೇ ಕುಜಲ್ ಕಟ್ಟಿನಿ ದ ಸ್ಟೈಲ್ ಇಜ್ಜಿ. ಬೊಕ್ಕ ದಾದ ಪನ್ಪುನಿ, ಬೊಕ್ಕ ದಾಲ ಇಜ್ಜಿ. ಗೈಸ್, ತೂಲೆ ಎಂಕುಲು ಪೋವೊಂದುಲ್ಲ ಗೈಸ್. ತೂಳೆ ಎಂಕುಲು ಇತ್ತೆ ಅಡ್ಯಾರ್ ಬ್ರಿಡ್ಜ್ ಪೋವೊಂದುಲ್ಲ. ಮುಲ್ಪದ ಶೋಕುದ ಪ್ಲೇಸ್ ತೂಳೆಗೆ, ಏತ್ ಶೋಕು ಉಂಡು. ಸೈಡ್ ನಡ್ತೊಂದು ಪೋವೊಂದುಲ್ಲ. ಧರ್ಮ ರಿಕ್ಷಾ ಗಿಜ್ಜಿನ 45 ರೂಪಾಯಿ ಕೊರಡು ಅಡೇ ಮುಟ್ಟ. ಎಂಕುಲು ಮುರ್ಕಾಲೆ. ನೆಂಚಿಡಿ ಡಿಕ್ಕಿಡಾಡ ಪಾಟ್ರೆ ನೆಂಚಿಡಿ ಕೇಸ್ತೋಲಿ ತುಲೆ ಸಾನ. ತುಲೆ ಮಾಮನ ಎಲ್ಲಡೆ ಬರ್ತಾ ಗಾಯ್ಸ್. ಅಯ್ಯಯ್ಯೋ. ಒಂಜಿ ಸಿಕ್ಕರೆ ಬೇಪು ಜನಕ್ಲೆಗ್ ಮೂಲ ಅಂತ ಬಂತಲ್ಲ ಒಂತ ಒಣಿ ಕವಿತೆ ಕೊಂತಾಳು. ತೂಲೆಗೆ ದೊಡಮನ ಇಲ್ಲಡುಲ್ಲ ಅಲ್ಪ ಪೇರಂಕಾಯಿ ಪೂರ ಉಂಡು. ಬಟ್ ಈ ದೊಡಮನ ಇಲ್ಲದ ತೋಟಡು ತಿರ್ತು ತೋಟ, ಅವು ದೂರ ಉಂಡು. ಅವು ಬಸ್ ಚಪ್ಪನಲ್ಪ ತಿರ್ತು ಪೋಡು. ಬಟ್ ಇಂದು ಬೇತೆ ಗೈಸ್. ತೂಲೆ, ತೋಟಡು ಏತ್ ಪೇರಂಗಾಯಿದ ಮರ ತೂಲೆ. ಉಲ್ಲೆರ್ ಅವ್ಲು ಉಲ್ಲೆರ್, ಅಕ್ಲೆನ ಜಾಲ್ಡ್ ಉಲ್ಲೆರ್. ತೋಜ್ಜಾಲ ತೋಜುನ ಕೇಂದೊಲಿ ಎಲ್ಲ ಅವ್ಲು ಅಲ್ಲ ಅಲ್ಲ. ಇಲ್ಲಿ ಜೋಕುಲು ಪೂರ ಉಲ್ಲ ಜಾ ಕೊಪ್ಪೊಂದು ಪೆತ್ತ ಪೂರ ಉಂಡಲ್ಲ. ಏಶು ತೋಟ ಸೋಕಾಸು. ಹಾಂ, ಶಿವರಾಮನುಲ ಇಲ್ಲ ಅವ್ಲು ಜೋಕುಲುಲ್ಲ. ನಮ್ಮ ಪೇರಂಕಾಯಿ ಹಾಕ್ತೀನಿ the ಅಲ್ಲ ಅಲ್ಲ ಅಲ್ಲ, ಆಗಿಲ್ಲ ಆಗಿಲ್ಲ. ಅವೆಂದಪ್ಪು? ಹಾಂ, ಒಂಜಿ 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 ದೆಪ್ಪು ಒಂಜಿ ಇಂದ. ಕಾಯಿ ಪೇರಂಕಾಯಿ ದೆತ್ತ ಗಾಯಿಸ್ತಲೆ ಗಿಡ ಪಾಯರು. ನಿಕ್ಲೆಗ್ ಸ್ಪೆಷಲ್ ತೋಜ್ಪಾವ. ಸ್ಪೆಷಲ್ ಅದುಂಡು. ಬೊಳೆದುಂಡು ಕೊಕ್ಕು. ಕೊಕ್ಕು ಗೊತ್ತಲ್ಲತೆ? ನಾನು ದುಮ್ಮುದ ದುಮ್ಮುದಲ್ಲ ಹೋಲ್ ಆಗುಡು ಬರೋ ಕೊಕ್ಕು. ಚಾಕ್ಲೇಟ್ ಫ್ಲೇವರ್ ಯೂಸ್ ಅನ್ಪೇರು. ಹೋಲುಂಡು ಅವ್ಲು ಒಂಜಿ ಉಂಡು. ಹಾಂ, ಅಲ್ಲೇ ಅವ್ಲುಂಡು. ಬೊಕ್ಕ ಅಂದೆ ಮೂಲು ಮರಟ ಅದು ಬತ್ತದಂದೆ. ಇದು ಕೋಕು ಇಂದೆ. ಮಲ್ಲ ಮಲ್ಲ ಅರ್ಂದೊಡವು. ಇಂದೈತ ಕೋಕುದ ಮರ ತೂವರೆ ಅಲ್ಪ ಒಂಜಿ ಮಲ್ಲ ಮಲ್ಲ ಉಂಡು. ಇಂದೆ ಗೈಸ್, ತುಲೆ ತುಲೆ, ಕೋಕು ಒಂಜಿ ಕೊಯ್ಕದ ಬೊರ್ಚ. ಅವು ಅವು ಅವೆ ದೆಪ್ಪಲೆ. ಓ. ಅವೇ ಇತ್ತೆ ಕೈ ಪತ್ತಿನಡೆ ಮಲ್ಲ ಉಪ್ಪುನಿ ಬೊಕ್ಕದ ಎಲ್ಲಿ ಅತ್ತ. ಅವು ಒಂದೆಪ್ಪರ. ಬೊರ್ಚಿ ಒಂಜಿ ಒಂಜಿ ಗೈಸ್. ಮಲ್ಲ ಅವಡು. ಅಂಚ ಒಂಜಿ ಕೋಕು ದೆತ್ತ. ಬೊಕ್ಕದಾದ ಮುಲ್ಪ ಮಸ್ತ್ ದೈತಿನ ಅಕಲ್ಡ ಇಜ್ಜಿತ್ತೆ, ಪೂರ ಪೋಂಡು ತೋಜೋಡು. ಅಂಚ ಅದೊಂದು ಎನ್ನ ಪಿರೊಂಜಿ ದೊಡ, ಒಂದು ಎನ್ನ ಸ್ವಂತ ದೊಡ ಮನೆ ಇಲ್ಲ. ಅವು ಅವು ಪಿರೊಂಜಿ ದೊಡ ಮನೆ ಇಲ್ಲ ನಿಂದು. ಅಪಗೊರ ಎನ್ನ ಸಾವುದೊಬ್ಬರ ಎರುಕೋಳ ಪಾರ್ದಿತ್ತಿರ್ದೆ ಅಲ್ಲ ಅವು ಇಲ್ಲ. ಓ ಉಂಟು ಉಂಟು ನಂದು ಇಲ್ಲ. ನಾಯಿ ಬತ್ತಲ್ಲ ಅಲ್ಲಿ. ಇದು ಎಂಕಲ್ಲ ಇಲ್ಲ. ಇತ್ತೆ ಎಂಕುಲು ಪೂರ ರಾಸನ್ನ ಕಾರ್ಡ್ ಇತ್ತೆ ಬಿದಡಿ. ಇತ್ತೆ ಬೋಳ್ಯಾರ್ಲ ಪಾಸ್ ಆತಿಜ. ಬ್ರಹ್ಮರಥ ದೋಜು ಅಲ್ಲ ಅವ ಈಗಿನ ಬ್ರಹ್ಮರಥ ಅವು ಅಗ್ರಾರ್ಗು.